ಎಂಕ್ಲಿದ್ದೆ ಗುರುದ್ವಾರ ಟೆಂಪಲ್ ಪೋನುಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಚ್ಚಿ ವ್ಲಾಗ್. ಎಂಚೆಲ್ಲರು ಪೂರ ಕುಲ ಮತ್ತೆಲ್ಲ ಆರಾಮ ಉಲ್ಲರು ಬಂದು ಏನದ ಚೆನ್ನೆ ವಿಷಯದಾದ ಪಂಡ 4 ದಿನ ರಜೆ ಉಂಟು ಎಂಕ್ಲಿಗೆ. 4 ದಿನ ರಜೆ ಇಟ್ಟು ದಾದ ಮನ್ಪಡು ಎಂಕ್ ಅಣ್ಣನಕ್ಲು ಫ್ಯಾಮಿಲಿ ಕಸಿನ್ಸ್ ಫ್ಯಾಮಿಲಿ ಏರ್ಲೆಜ್ಜರು ಎಂಕ್ಲ 3 ಗಂಟೆನಕ್ಲು ಇಲ್ಲ ಮೇಯ್ನ್ ಎಂಕ್ಲ ವಿಷಯದಾದ ಪಂಡ ಎಂಕ್ಲಿದ್ದೆ ಗುರುದ್ವಾರ ಟೆಂಪಲ್ ಪೋನುಲ್ಲ. ಮೊದಲು ಜಬಲಲ್ಲಿ ಬಂದ ಪ್ಲೇಸ್ ಉಂಡು ಅಲ್ಪ ಗುರುದ್ವಾರ ಟೆಂಪಲ್ ಬಂದುಂಡು ಅಡೆ ಪೋಂದುಲ್ಲ. ಮಧ್ಯಾಹ್ನ ಮನ್ಸಲಾಪನು ದೇವರನ್ನ ದರ್ಶನ ಮಾಡ್ಕೊಂಡು ಗುರುದ್ವಾರ ಪೋನ ರೀಸನ್ ಪಂಡ ನಮ್ಮ ದೀಚು ಸೆಕೆಂಡ್ ಟೈಮ್ ಇನ್ ಕೊಡೆ ಮಾಮ ಆಯ್ರು ಅದನ್ನ ಅಕ್ಕ ಕೊಟ್ಟು ಡೆಲಿವರಿ ಮಾಡ್ತೇರು ಬಕ್ಕೊಂಜಿ ಜನ ಲಾಸ್ಟ್ ವೀಕ್ ರವಿ ಫುಜರ ಪೋಲ್ತಿರು ಅಲ್ಪ ಪಾಪ ಬಂದಿತ್ತೇರು ಗುರುದ್ವಾರ ಪೋನ ಪುಣ್ಯ ತಿಕ್ಕೇನ ದೇವಾ ನಂಚು ಇದು పోనుల్ల అవు ఎడ్డే పాతారా అంచ అది ఊర్లో బారి భయంకర బస్సల బరుండు మాస్త సేఫ్టీ అది ఉప్పులి బస్ಸ ಬರೋಡು ಜೋಡುಂಡು ಬೊಲ್ಲ ಮೂಲ ಬರ್ಪುನ ಚಾನ್ಸಸ್ ಉಂಡು ಅಪ್ಪ ಪಣಿತುಂಡು ಮೂಲ ಬಸ್ಸ ಅಂಚ ಬರ್ಪುನಿ ಕ್ಲೌಡ್ ಸೀಡಿಂಗ್ ಮಂತ್ರ ಮಾತ್ರ ವರ್ಷ ಬರ್ಪುನಿ ಈಜಿನ ವರ್ಷ ಬರ್ಪುಜಿ ಮತ್ತೆ ಕ್ಲೌಡ್ ಸೀಡಿಂಗ್ ಮೂಲ ಮಂತದ ನಮ್ಮ ಊಡು ಬರೋದುಂಡ ಅಂಚ ಉಲ್ಟಾ ಆತನ ಓಕೆ ಎಂಕ್ಲಿತ್ತ ಪಿದಾಡುವ ಪೋಪ ಬಕ್ಕ ಅಲ್ಪ ದರ್ಶನ ಮನ್ಪರ ಎಂಕ್ಲೆಗೆ ಹಾಪುಂಡು ಅಂಡ ವಿಡಿಯೋ ದೆಪ್ಪರ ಎಲ್ಲೋಡ್ ಮನ್ಪುಜ್ಜರಿಗೆ ಅನ್ನಿರು ಪಂಡೇರು ಆಯ್ತ ಮುಟ್ಟಾಡೆ ಒಂಜಿ ಹೊಸ ದೇವಸ್ಥಾನ ಒಂದುಂಡು ಅವೆಲ್ಲ ಅಕ್ಟೋಬರ್ ಸ್ಟಾರ್ಟ್ ಆಪುಂಡು ಓಕೆ ಬಕ್ಕ ಆಯ್ತ ಮುಟ್ಟಾಡೆ ಒಂಜಿ ಐನಾ ಚರ್ಚಸ್ ಉಂಡು ದುಬೈ ಗವರ್ಮೆಂಟ್ ಲೆಕ್ಕೊಡು ಒಂಜಿ ಬಾರಿ ಎಡ್ಡೆ ಬೇಲೆ ಯಾಕೆ ನೀವು ಫುಲ್ ಸಪೋರ್ಟ್ ಇಲ್ಲ ಯಾಕೆ ಟ್ರೈ ಅನ್ಪೆ ಬ್ಲಾಗ್ ಟ್ರೈ ಅನ್ಪೆ ಚಲೋ ಇಂಗ್ಲಿತ್ ಪಿದಾಡುವ ಬಕ್ಕ ಅನ್ನಿರ ಲೆಕ್ಕಡ ಒಂಜಿ ಅರಿ ಪರ ಒಂಜಿ ಗೋಣಿ ಅರಿ ಪರಗ ಕಾಣಿಕೆ ಕೊರ್ಪೆ ಬಂತೇರು ಅರ್ನ ಯಾರು ಇತ್ತತ್ತು ಯಾರು ಯಾಪಲ ಕೊರೊಂದಿಲ್ಲ ಇವರಿಗೆ ಪಿದಾಡ್ಗ ಸ್ವಲ್ಪ ಹೋದು ನಿಕ್ಲೆ ಒಂದು ಔಟರ್ ವ್ಯೂ ನಿಕ್ಲೆ ತೋಜಿ ಪೋಲಿ ಉದಯ ಪೋಯರ ಎಲ್ಲ ಹೊಡಿಜ್ಜಿ ಪೋಯರದ್ದು ವೀಡು ದೆಪ್ಪರ ಎಲ್ಲ ಹೊಡಿಜ್ಜಿ ಹೋಯ್ ಪಯ್ಯೆ ಇಲ್ಲೊಂದು ಎತ್ಲ ಕಟ್ಟೋಲಿ ಮಾರಿ ಕಾರ್ ಒಂಜಿಂಡು ಹೋಗುತ್ತಾ ಇಬ್ಬರು ಅದು ಹೋಲಿ ಬಲೆ ದುಬೈ ಪಂಪದಂತ ಬಲೆ ಮಸ್ತರ ಮಾಡ್ತಾರೆ ಬಲೆ ಜುಲೈ ಆಗಸ್ಟ್ ಬರೋಡಿ ಯಾಪ ದುಬೈ ಬಲೆ ಬೋಲೆ ತೀಯರ ಬಲೆ ಗೊತ್ತಾ ಅದ ಬಲ್ಲೆ ಕೋಳಿ ಪಂಡ ದಾದ ಅಂದ್ರೆ ಆ 4 ತಿಂಗಳು ಗೊತ್ತಾಗ್ತದೆ ದುಬೈ ಬೋಡಾ ಬಚ್ಚ ಬಂದು ಬಟ್ ರವಿ दुबई पड़लक बेहतर चलो जाके जो गल्फ सऊदी बोले कतार बोले कुवैत बोले फ्रीडम दुबई लग आज फ्रीडम आज प्लान अच्छे सिटी ओल्ड इच्छी ಎಂಕಲ್ ಆಲ್ಮೋಸ್ಟ್ ರೀಚ್ ಆಯ ಆಯ್ತಲ್ಲ ಬತ್ತಾ ತೋರಿ ಒಂದು ಅಲ್ಖೈಲ್ ಸ್ಟ್ರೀಟ್ ಬಂದು ರೋಡು ಸುತ್ತಲೂ ಒಂದು 7 ಚರ್ಚ್ಲ ಉಂಡು ತೋಲಿ ಸೆಂಟ್ ಫ್ರಾನ್ಸಿಸ್ ಆಫ್ ಅಸಿಸಿ ಚರ್ಚ್ ಫೈನಲಿ ಎತ್ತಿ ಅಂಕಲ್ ಗುರುದ್ವಾರಾಗ ಅನ್ನೇರು ಒಳ್ಳೆಯದು ಅನ್ನೇರು ಅದಿ ಪತ್ತೊಂದು ಇದಾರ್ದೇರು ಕೀರಡಲ್ಲ ಅಂದ್ರೆ ನೀನು ಬಾದ ಸಂತೆಗೆ ಹೊಣಗೋಣ ಬಾ ಅಂದು ಒಂದು ಗುರುದ್ವಾರ ಆಯ್ತು ಬರಿಟ್ಟು ನಮ್ಮ ದೇವಸ್ಥಾನ ಅವನುಂಡು ತೋಲಿ ಒಂದೊಂಜಿ ಫಿನಿಶ್ ಆಯ್ನ ಕೂಡಲೇ ಎಂಕ್ಲೈತ ಏನೊಂಜಿ ಎಲ್ಲಿ ಮಟ್ಟದ ಬ್ಲಾಗ್ ಮನ್ಪೆ ರೆಡಿ ಅವನುಂಡು ಎಲ್ಲ ಉಪ್ಪಂದು ಗುರುದ್ವಾರಕ್ಕೆ ಹೋಗಿ ಉಲಾಯ್ದ ಎಲ್ಲ ಹೊಡಿಜಿಗೆ ಒಂದು ಎಂಟು ನನ್ನ ಪೋದು ಬತ್ತ ತಿಕ್ಕೋನಿಕ್ಲೆ
ಮಂದಿರ ಪೋಯ ದರ್ಶನ ಮಂತ ತೂಯರ್ ನಿಕ್ಕಲ್ ಆಲ್ರೆಡಿ ಉಲಾಯ್ದ ಒಂಜಿ ಇಲ್ಲಿಯ ವ್ಯೂ ಕ್ಲಿಪ್ ಅಂಚನೆ ಒಣಸಲಾಂಡ್ ಬಾರಿ ಶೋಕದ ಒಣಸ ದೌಲ ತೂಯರ್ ನಿಕ್ಕಲ್ ಮತ್ತೆ ನಮ್ಮ ಅಲ್ಪನೆ ಕೈತಲ ಒಂಜಿ ನಮ್ಮ ಟೆಂಪಲ್ ಆವೊಂದುಂಡು ಅವು ಒಂಜಿ ಸ್ಟಾರ್ಟಿಂಗ್ ಸ್ಟೇಜ್ ಆದ ಒಂಜಿ 50% ಆನ್ ಆದದು 80% ಆಗ್ತದೆ ನನ್ನ ಒಂಜಿ ಕೆಲವು ದಿನ ತಿಂಗಳ ಬೇಗ ಮುಗಿಯುಂಡು ಬೇಲೆ ಐಬೊಕ್ಕ ನಮ್ಮಕ್ಕ ಆಯ್ತು ಒಂಜಿ ಬ್ಲಾಗ್ ಮಂಪರ ಉಂಡು ಅದೇ ಬಾರಿ ದಿಕ್ಕಂದವುಲ ಬ್ಲಾಗ್ ಮಂಪರೆ ನಮ್ಮ ಪ್ರಯತ್ನ ಮನ್ಪುವ ತೂವಲ್ಲಿ ದಿಕ್ಕಿ ಈವೆಂಟ್ ಗುರುನಾನಕ್ ದರ್ಬಾರ್ ಕೂತಾರೆ ಸೊ ಈ ಒಂದು ಸ್ಟಾರ್ಟಿಂಗ್ ಸ್ಟೇಜ್ ಇದು ಪರ್ಲು ಒಂದು ದೇವಸ್ಥಾನ ಒಂದುಂಡು ಮೂಲು ನಮ್ಮ ದುಬೈಡ್ ತೂಕ ಬಾರಿ ಶೋಕಡ ಆವಡು ಇದೊಂದು ವೀಡಿಯೋ ಮಾಡುತ್ತ ಮತ್ತೆ ಗೊತ್ತಿದ ನನ್ನ ಬಿದೌಟ್ ಇಲ್ಲಡೆ ಒಂದೊಂದು ಗಂಟೆ ಜಂಪಡು ಈ ವ್ಲಾಗ್ ಎಷ್ಟಾದಿತ್ತು ನಾ ಮಾತಾಡೋದು ಕಮೆಂಟ್ ಬಂದು ಲೈಕ್ ಬಂದು ಶೇರ್ ಬಂದ್ಲೆ ಅಣ್ಣ ಥ್ಯಾಂಕ್ ಯು ಬೆದನ್ ಬತ್ತಿನಾಗ ಥ್ಯಾಂಕ್ ಯು ನಿನಗೆ ಏನು ಮಾಡ್ಕೋ ಗಾಳಿ ಬರ್ತದೆ ಓಕೆ ಸಿ ಯು ಬಾಯ್